ಹಾಯ್ ನಮಸ್ಕಾರ ಮತ್ತಿರಗ್ಲ ಇನ್ನೇನು ಸಿಂಪಲ್ ಆದ ಕುಕ್ಕರ್ ಡೆ ವೆಜ್ ಬಿರಿಯಾನಿ ಮಲ್ಪುರ ತೋಚವೆ ಮಸ್ತ್ ಸಿಂಪಲ್ ಆದ ಮನ್ಪೊಲಿ ಬೊಕ ಇಂಗ್ರೀಡಿಯೆಂಟ್ಸ್ ಲಂಚಿನ ಜಾಸ್ತಿ ಬೋರ್ಡ್ ಉಂದಿಜ್ಜಿ ಫಟಾಫಟ್ ಒಂಜಿ ಅರ್ಧ ಗಂಟೆದಲ್ಲೇ ಬಿರಿಯಾನಿ ರೆಡಿ ಆಪುಂಡು ಬಲೆ ಎಂಚಂಡ ತೂಕೆಂಚ ಮಲ್ಪುನ್ ಪಂದ್ ಬಿರಿಯಾನಿ ಮಲ್ಪರೆ ಏನ್ ಮಲ್ಪ ಈ ಲೋಟೆಡ್ ರೆಡ್ ಲೋಟೆದತ್ತು ಬಾಸ್ಮತಿ ಅರಿಕೆ ತೊಂದೆ ಅರಿನ ಒಂಜಿ 2-3 ಸಲ ಲಾಯ್ಕ್ ಲುಂಬುದು ಒಂದ್ ಸೈಡ್ ಇಡ್ದಿ ಒಲ್ಲೆ ನನೆತ್ ದಿಯೋಡ್ ಪಂದಾಲ ಇಜ್ಜಿ ಕುಕ್ಕರ್ಡ್ ಮಲ್ಪುನತ ಇತ್ತೆ ಒಂಜಿ ಕುಕ್ಕರ್ಗ್ ಮುಲ್ಪ ಒಂಜಿ 2-3 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಸನ್ಫ್ಲವರ್ ಲಾಪುಂಡು ಅತ್ತಂಡ ತಾರೆದೆಣ್ಣೆ ಲಾಪುಂಡು ಅಂಚೆನೆ ಒಂಜಿ 2-3 ಚಮಚದಾತು ತುಪ್ಪ ಇತ್ತೆ ನೆಕ್ಕ್ ಮುಲ್ಪೆನ್ ಹದಾತ ಒಂಜಿ 3 ನೀರುಳ್ಳಿ ಇಂಚ ಪೂರ ಕೊಚ್ಚಿದು ಪಾಡೊಂದುಲ್ಲೆ ನೀರುಳ್ಳಿ ಫುಲ್ ಕೆಂಪಾಪುನ ಊಟ ಕಾಯಂಗ ಬೊಕ ಕುಕ್ಕರ್ಡ್ ಬಿರಿಯಾನಿ ಮಲ್ಪುನಗ ಈ ಮೆಥಡ್ ಆಪ್ಷನಲ್ ಇಟ್ಲಿ ಬೋರ್ಡ್ ಪಂದಾಣ ಮಾತ್ರ ಇಂಚ ಟ್ರೈ ಮಲ್ತದ ಪಾಡೊಂದು ಪಾಂಡವ ನಡು ನಡು ತಿಂಡ್ರ ತಿಕ್ಕನಕ ಲಾಯ್ಕ್ ಆಪುಂಡು ಬೊರ್ಚಿ ಪಂದಾಣ ಸ್ಕಿಪ್ ಮಲ್ಪ್ಲೆ ತುಲಿ ನೀರುಳ್ಳಿ ಇಂಚ ಕೆಂಪಾವಡು ಯಾವನ ನೆನ್ಗೆ ಎತ್ತದೊಂಜಿ ಪ್ಲೇಟ್ ಇಟ್ಟು ಪಾಡಂಗ ನಾನೊಂದು ಎಣ್ಣೆಗು ಒಂಜಿ 2 ತುಂಡು ಚಕ್ಕೆ ಅಂಚೆನೆ ಒಂಜಿ ಪೂ ಬೊಕ ಒಂಜಿ 7-8 ಲವಂಗ ಬೊಕ ಒಂಜಿ 2 ಏಲಕ್ಕಿ ಅಂಚೆನೆ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಬೊಕ ಒಂಜಿ ಪುಲಾವ್ದ ಎರೆ ಒಂಚೂರು ಲೈಟ್ ಫ್ರೈ ಮಲ್ತಂಗ ಸುರುಕು ಇತನಿ ಕೊಂಜಿ ನೀರುಳ್ಳಿನ ಕೊಚ್ಚಿದು ಪಾಡೋಂಗ ನೀರುಳ್ಳಿ ಒಂಜಿ ಚೂರು ಫ್ರೈ ಆಂಡೆ ಉಂಡು ದಲೆ ಎಕ್ಕಡದಲೆಕ್ಕ ಬ್ರೌನ್ ಓಡು ಪಂದಲ ಇಜ್ಜಿ ಒಂಜಿ ಚೂರು ಕಲರ್ ಚೇಂಜ್ ಆಪುಂಟು ಫ್ರೈ ಮಲ್ತಂಗ ನೀರುಳ್ಳಿ ಫ್ರೈ ಆಯ್ನೆ ಮುಲ್ಪೆನ್ ತಕ್ಕರಿ ಒಂಜಿ ಚೂರು ಬಟಾಟೆ ಕ್ಯಾರೆಟ್ ಬೀನ್ಸ್ ಬೊಕೊಂತೆ ದೊಣ್ಣೆ ಮುಂಚಿಗೆ ತೊಂದೆ ಕ್ಯಾಪ್ಸಿಕಮ್ ಅಂಚಿನ ಒಂಜಿ ಚೂರು ಗೋಬಿ ಉಂಡು ಕಾಲಿಫ್ಲವರ್ ನಿಕ್ಲೆ ಬೇತ ತರಕಾರಿ ಆ್ಯಡ್ ಮಲ್ಪರಿತ್ತನಲ್ಲ ಆ್ಯಡ್ ಮಲ್ಪೊಲಿ ಬೊಕ ಪನ್ನೀರ್ ಪಾಡ್ರೆ ಪಂದಾಂಡ ಫ್ರೈ ಮಲ್ತದೆ ಪಾಡ್ಲೆ ನಾನು ಒಂಜಿ 2-3 ನಿಮಿಷದಲ್ಲಿ ಇಂಚನೆ ಫ್ರೈ ಮಲ್ಪೊಡು ಒಂತೆನೆಟ್ ಕಲರ್ ಚೇಂಜ್ ಆಪಿನ ಅಂತ ಇತನೆಕ್ಕೆನ ಬಟಾಣಿ ಪಾಡೊಂದಿಲ್ಲ ಬೇಪದಿ ದಿತ್ತೆ ಸುರುಕಿ ಆ ಬಟಾಣಿ ಪಜ್ಜಿ ಬಟಾಣಿ ಪಾಡ್ನಾಂಡ ಅಂಚನೆ ಪಾಡೊಲ್ಲೆ ಅಂಚನೆ ಒಂಜಿ ಟೊಮೆಟೊನ ಉದೋದ್ದ ಕಟ್ ಮಲ್ತದೆ ಪಾಡೊಂದೆ ಬೊಕ ಒಂಜಿ 2 ಕಾಯಿ ಮುಂಚಿ ಅಂಚನೆ ಮುಲ್ಪ ಒಂಜಿ ಅರ್ಧ ಕಪ್ಪುದಾತು ಮೊಸರು ಪಾಡ್ನ ಗ್ಯಾಸ್ನ ಆಯ್ನಾತ್ ಮೆಲ್ಲದಿಲ್ಲ ಈಜಿನ ಮೊಸರು ಪುಡ ಉಂಡು ಇತ್ತಂದೇನವ್ರು ಲಾಯ್ಕಡೆ ಮಿಕ್ಸ್ ಮಲ್ತೊಂಗ ಇತನೆಕ್ ಮುಲ್ಪ ಒಂಜಿ 4 ಚಮಚದಾತು ಬಿರಿಯಾನಿ ಮಸಾಲ ಪಾಡೊಂದುಲ್ಲೆ ಕೆಲವೊಂಜಿ ಪೊಡಿ ಮಸ್ತ್ ಘಾಟ್ ಉಪ್ಪುಂಡು ಕೆಲವೊಂಜಿ ಕಂಪೆನಿದ ಅಂಚದು ತೂದು ಪಾಡೊಲ್ಲೆ ಮಸ್ತ್ ಘಾಟ್ ಇತ್ತನ್ ಪಂದಾಂಡ ಒಂಜಿ ಚಮಚ ಕಮ್ಮಿಯೇ ಪಾಡೊಲ್ಲೆ ಅಂಚನೆ ಖಾರಗ್ ಮುಲ್ಪ ಅರ್ಧ ಚಮಚದಾತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಬೊಕ ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉನ್ ಪೂರ ಲಾಯ್ಕಡೆ ಮಿಕ್ಸ್ ಆಯ್ನೆ ನೆಕ್ಕ ಅರಿನ್ ಪಾಡೋಂಗ ಅರಿ ಪಾಡಿ ಬೊಕ್ಕ ಹದೋಟೆ ಮಿಕ್ಸ್ ಮಲ್ಪೊಡು ಇಜಡ ಅರಿ ಪೊಡಿ ಆಪುಂಡು ನನಕ್ ನೀರೇನು ಮುಲ್ಪ 2 ಲೋಟ ಅರಿಕ್ 3 ಲೋಟದ ಅಂದಾಜು ನೀರು ಪಾಡೊಂದುಲ್ಲ ವೇ ಲೊಟ್ಟಿಡ್ ನೀರೇ ಪಲ ಒಂಜಿ ಅರ್ಧ ಲೋಟೆ ಕಮ್ಮಿಯೇ ಪಾಡೋಡು ನೆನಕ್ ರುಚಿಗೆ ಬೋಡಾಯಿನ ತುಪ್ಪು ಪಾಡೋನ್ಗ ನನ್ನ ಲಾಸ್ಟ್ಗೆ ನಮ್ಮ ಕಾಯದೀತಿನಂಚಿನ ನೀರುಳ್ಳಿ ಉಂಡತ ಐಟ್ ಒಂಜಿ ಅರ್ಧ ಪಸಿತಾತು ಪಾಡೊಂದುಲ್ಲೆ ನೀರುಳ್ಳಿ ಫ್ರೈ ಮಲ್ತು ಪಾಂಡೆತ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ನನ್ನ ಕುಕ್ಕರ್ ಲಿಡ್ ಕ್ಲೋಸ್ ಮಂತದ ಹೈ ಫ್ಲೇಮ್ಡ್ ಒಂಜಿ ವಿಜಿಲ್ ಬರ್ಪಿನ ಮುಟ್ಟ ಬೇಯ್ಪಂಡೆಗೆ ಉಂಡು ತುಲೆ ಒಂಜಿ ವಿಜಿಲ್ ಅದು ಕಂಪ್ಲೀಟ್ ಆದ ಸಿಟಿ ಪೋಯಿ ಬೊಕ್ಕ್ಯಾನೇನು ಓಪನ್ ಮಂತೊಂದುಲ್ಲೆ ನನಗೆ ಮೇಲಿಗೆನ ಒಂತೆ ಪುದೀನ ಸೊಪ್ಪು ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ನಿಕ್ಲೆ ಇತ್ತೆ ಪಾಡ್ರೆ ಬುರ್ಚಿ ಪಂದಾಂಡ ಎಕಡೆ ಬೇಯ್ನಗನೆ ಪಾಡಲಿ ಅಂಚನೆ ಒಂತೆ ದೀತಿನಂಚಿಂತ ಫ್ರೈಡ್ ನೀರುಳ್ಳಿ ಲಾಸ್ಟ್ ಬರ ಹದೋಟೆ ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಪರಿಮಳ ಬರೋಂದುಂಡು ಬಿರಿಯಾನಿದ ಬೊಕ ಮಲ್ಪರ್ಲ ಮಸ್ತ್ ಸುಲಭದಲ ಮಸ್ತ್ ಬಂಗ ಇಜ್ಜಿ ತರಕಾರಿ ಒಂಜಿ ಕಟ್ ಮಲ್ಪುನ ಬೇಲೆ ಬೊಕ ಪಕ್ಕ ಆಪುಂಡು ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಗೊಂಚ ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬೈ ಬೈ.